ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಯಾನಿಕಲ್ನೊಟ್ಟಿಗೆ ಬಂಜಿ ಮಾರ್ನಿಂಗ್ ಡ್ರಿಂಕ್ ಶೇರ್ ಮಲ್ತೊಂದುಲ್ಲೆ. ಈ ಜಸ್ಟ್ 3 ಇಂಗ್ರೀಡಿಯೆಂಟ್ಸ್ ಇತ್ತಂಡ ಒಂದು ನಿಕಲ್ನ ಬಾಡಿಗೆ ಮ್ಯಾಜಿಕ್ ಆದ ವರ್ಕ್ ಮನ್ಪುಣೊಂದು ಪನ್ಪನ್. ಟ್ರಸ್ಟ್ ಮೀ, ಒಂದು ಒನ್ ಆಫ್ ದಿ ಬೆಸ್ಟ್ ಡ್ರಿಂಕ್ ಅಂದೆ ಪನೊಲಿ. ನಿಕಲ್ನ ಸ್ಕಿನ್ಗೆ ಆದಿಪ್ಪು, ಹೇರ್ಗೆ ಆದಿಪ್ಪು, ಬಾಡಿ ಡಿಟಾಕ್ಸಿಫಿಕೇಷನ್ ಆದಿಪ್ಪು ಒಂದು ವಂಡರ್ಫುಲ್ ಆದ ಮ್ಯಾಜಿಕ್ ಆದ ವರ್ಕ್ ಹಾಕ್ಕೊಂಡು ನೆಕ್ದಲ್ಲ ಕಾಸ್ಟ್ಲಿ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಬಂದಿಜ್ಜಿ. ಜಸ್ಟ್ 3 ಸಿಂಪಲ್ ಇಂಗ್ರೀಡಿಯೆಂಟ್ಸ್: ನೆಲ್ಲಿಕಾಯಿ, ಶುಂಠಿ ಅಂಚನೆ ಹನಿ. ಸೊ ನೆಲ್ಲಿಕಾಯಿ ಬೊಕ್ಕ ಶುಂಠಿ ಒಂದು ಅರ್ಧ ಇಂಚಿದಾತ ಶುಂಠಿಗೆ ತೊಂದೆ ಮೂಜಿ ನೆಲ್ಲಿಕಾಯಿನ ಮಿಕ್ಸಿಗೆ ಪಾಡ್ದು ಅವಿನ ಬ್ಲೆಂಡ್ ಮಂತದ್ದು ಸ್ಟ್ರೈನರ್ದ ಹೆಲ್ಪ್ಡ್ ಐತೆ ಜ್ಯೂಸನ್ನು ಮಾತ ಸ್ಟ್ರೈನ್ ಮಂತದಿ ಒನ್ನೆ. ಓಕೆನಾ? ಏರ್ ಮಾತೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿಜರ್ ಫ್ರೆಂಡ್ಸ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ ಬರೀ ಟುಪ್ನ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮಂತ್ಪುನ ಯಾನ್ ಮಂತ್ಪುನ ಇಂಚಿಂಚ ಶಾರ್ಟ್ ವೀಡಿಯೋಸ್ನ ನಿಕ್ಲೆಗ ತುಯ್ಯರ ತಿಕ್ಕೊಂಡು ಇತ್ತೆ ನಿಕ್ಲೆಗ ಏನಂಚಿ ಎನ್ನ ಗ್ಲಾಸ್ಗೆ ಹನಿ ಪಾಡೊಂದುಲ್ಲೆ. ಹನಿ ಏತ್ ಪ್ಯೂರ್ ಆದುಂಡು ಆತೆ ನಿಕ್ಲೆ ರಿಸಲ್ಟ್ ಇಲ್ಲ ಬೆಸ್ಟ್ ಆದಿಪ್ಪುಂಡು ಮನ್ಪೆ. ಸೊ ಒಂದು ಆರ್ಗ್ಯಾನಿಕ್ ಹನಿ. ಓಕೆನಾ? ಸೊ ಈ ಹನಿಗೆ ಯಾನ್ ಸ್ಟ್ರೈನ್ ಮಂದಿ ಒಂದಿನ ಶುಂಠಿ ಬೊಕ ನೆಲ್ಲಿಕಾಯ್ದ ಜ್ಯೂಸನ್ನು ಆ್ಯಡ್ ಮಂತದ್ದು ನೀಟಾದ ಮಿಕ್ಸ್ ಮಂತೊಂದೆ. ಮಿಕ್ಸ್ ಮಂತಿ ಬೊಕ್ಕದಾದೆ ದೆನ್ ಜಸ್ಟ್ ಸಿಪ್ ಬೈ ಸಿಪ್ ಮಾರ್ನಿಂಗ್ ಎಂಜಾಯ್ ಮಲ್ಪಲೆ. ನಿಕಲ್ನ ಸ್ಕಿನ್ಲ ಗ್ಲೋ ಆದಿಪ್ಪುಂಡು, ಹೇರ್ ಫಾಲ್ ಇತ್ತಂದ ಕಂಟ್ರೋಲ್ ಆಪುಂಡು ಆ್ಯಂಡ್ ಬಾಡಿಲ ಹೆಡ್ ಡಿಟಾಕ್ಸಿಫಿಕೇಷನ್ ಆದ ವರ್ಕ್ ಮನ್ಪುಂಡು. ಇಷ್ಟ ಆಂಡ ಈ ವಿಡಿಯೋನು ಬೇತಕ್ಲೆಗ್ಲ ಶೇರ್ ಮನ್ಪುಲೆ ಅಂಚನೆ ಲೈಕ್ ಮನ್ಪುಲೆ ಆಯ್ನಾತ್ ಸಪೋರ್ಟ್ ಮನ್ಪುಲೆ ಫ್ರೆಂಡ್ಸ್. ನೆಕ್ಸ್ಟ್ ವೀಡಿಯೋದೊಟ್ಟಿಗೆ ಯಾನ್ ನಿಕಲ್ನೊಟ್ಟಿಗೆ ತಿಕ್ವೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.